पोस्टमॅन औल दिवतले ते का खजीब राहुल कधी ಪೋಸ್ಟ್ಮ್ಯಾನ್ ಹತ್ತೀರಿ ಕಂತೋಜಿ ಪೊಲೀಸ್ ಡಿಪಾರ್ಟ್ಮೆಂಟ್ ಬರ್ತೀನಿ ಒಲ್ಲ ರಾಂಗ್ ಅಡ್ರೆಸ್ ರಾಂಗ್ ಡೋರ್ ಉಡ್ ಬೈದರ ಮಾಡದ ಇಲ್ಲ ಮಗೆ ಧನುಷ್ ಅಂದೆ ಧನುಷ್ ಅಂದತೆ ಧನುಷ್ ಅಂದ್ ಅಂಡ ಪೊಲೀಸ್ ಇತ್ನೆಟ ಏರ್ಲ ಮುಲ್ಪ ಬೈದಿಜರು ವಿಷಯ ಆಪೋಸಿಟ್ ಮಲ್ಪ್ಲೆ ಇರ್ನ ಮಗೆ ಧನುಷ್ ಅಂದ ಎನ್ನ ಮಗೆ ಧನುಷ್ ಅಂದ್ ಇರ್ನ ಮಗೆ ಗಾಡಿ ಹಾಕೊಂಡು ಪೋತೆ ಮುಜಿ ಮುಸ್ತಾರ್ತಿ ಫೋನ್ ಮಲ್ತಾನೆ ನಿಖಲ್ ಫೋನ್ ರಿಸೀವ್ ಮಲ್ತಿದ್ದಾರೆ ಆಯ್ಕೆ ಸಮನ್ಸ್ ಬೈದಿನಿ ಅಣ್ಣರೆ ಇರಿಗೆ ಓಲ ತಪ್ಪು ಅಭಿಪ್ರಾಯ ಆತಂದು ನೀರು ಅವು ಏರ್ನಾನ ಪುದರ್ ಬಣ್ಣ ಧನುಷ್ ಬಣ್ಣದಿಲ್ಲಾರು ಬಹುಶಃ ಬೇತೆ ಬಿಲ್ಡಿಂಗ್ ನೆಟ್ಟು ಮೂಜಿ 4 ಬ್ಲಾಕ್ ಉಂಟು 1 2 3 4 ಉಂಟು ಬಹುಶಃ ಐಕ್ ಬೋಲಿ ಒಂದು ಕುಲ್ಲಿ ನಿಯತ್ತಡ ಬೆಂದಿಯಂಡ ಆಗ ಅವೇ ಸ್ಟಾರ್ ಆತು ಅವು ಬರ ಪಂಪಿನಕಲ್ ಒನ್ ಪೇರು ಸ್ಟಾರ್ ಬಣ್ಣದು ಮತ್ತೆ ದಾನಿ 27 ವರ್ಷ ಈ ಕಲ್ಲು ಜಾರ ಜಾಸ್ತಿ ಏನೇ ಏನು ಕಲ್ತೀನಿ ಎನ್ನ ಡ್ಯೂಟಿಗೆ ಯಾವ ದೇಗ ನನ್ನ ಕಲ್ತದಲ್ಲ ಯಾರುಂಡೆ ಇಜ್ಜತೆ ಇತ್ತೆ ಈಗಿನ ಚಾಪಾರ ಬರ ಈನ ಬತ್ತಾರ ಇಲ್ಲ ಬೈದರು ಖಾಲಿ ಕಡಪಟ್ರಾಪಣ ಇರಕ್ಕೆ ಹಲೋ ಅಣ್ಣ ನಾನು ಡ್ಯೂಟಿಗೆ ಬೈದಿನಿ ನಾನು ಡ್ಯೂಟಿ ಡೇ ಪೋಡು ಬಾಜಲ್ ಪರ್ಪಣೆ ಕತ್ತಿ ಚಾ ಬರ್ಲಿ ಓ ಬಂಜೋ ಬರ್ತಿ ಚಾ ಬರ್ತು ಬತ್ತೇನೆ ಚಾಯ್ ಪಕ್ಕ ಏನು ಪರ್ಪಣಲ ಇಜ್ಜಿ ನಾನು ಖಾಲಿ ಕಷಾಯ ಮಾತ್ರ ಪರ್ಪಣೆ ಪೇರ್ ಬರ್ಪಾರ ಹೆಚ್ಚು ಪೇರ್ ಬರ್ತೀಯ ಪೇರ್ ಬರ್ದೆ ನಾನು ಸಂಪ್ ಮಲ್ತು ಕಡ್ಬಿಡುಗ ಅಂದ ಅಮ್ಮತ್ತ ಬರ್ಚಿ ಬೇರೆ ಅಮ್ಮತ್ತ ಆಪನತ್ತೆ ಇದು ಇರ್ ನೆಕ್ ದಾದ ಪನ್ಪಾರಿ ಇರು ಇಚ್ಚಿಂದಾಂಡಿ ಇರು ಟೇಷನ್ ಬರೋಡ ಟೇಷನ್ ಉಂಜಿ ಬರ್ಪಿನ ಉಂಜಿ ತಪ್ಪಂಡ ಬಲ ಮಲ್ಪುಗ ನಿಕ್ಲೆ ಮಾತೆರೆಗ್ಲ ಒಂದೇ ಕೊರ್ದ ಅಭ್ಯಾಸ ನಂದತೆ ಅಪ್ತ ಎಂಕಲ್ ಅಂಚತ್ ಎಂಕಲ್ ಕರೆಕ್ಟ್ ಡ್ಯೂಟಿ ಮಲ್ದಿನಾಕ್ಲಿ ಎಂಕಲ್ ಬಕ್ಕೋರ ಕೈ ನೀಟು ನಾಕ್ಲತ್ ಗೊತ್ತಾಂಡತೆ ಇರ್ರ ಅವು ಅಭ್ಯಾಸ ಉಂಡ ಅಂದತೆ ಪೂರ ಜನ ಅಂಚನೆ ಬಂದಿರ್ರಿ ಇರಂಗ ದಾಲ ಕೊರ್ಪುನ ಕೊರ್ಲೆ ಯಾನೈನು ಉಂತಲೆ ಯಾನು ಮೊಬೈಲ್ ಶೂಟ್ ಮಲ್ಪ ಪಕ್ಕ ಇರ ಕೊರ್ಲೆ ಅಂಚತ್ತಿ ಏರು ಇರೇ ಕೊರ್ನ ಯಾವ ಯಾನು ಇರ್ನ ಇರಿ ಬಿಲ್ಡಿಂಗ್ ನೆನ್ನ ಬುದಾರ ಬರಾರ ಬನ್ಪೆ ಬರೇ ಪರ ಮೈನಾರ್ ನಕ್ಲ ಕೈಟಿ ಆಪಲ ಗಾಡಿ ಕೊರ್ರೆ ಬಲ್ಲಿ ಗಾಡಿ ಪ್ರಾಬ್ಲಮ್ ಮಾಂಡ ಐಕ್ ದಾಲಜ್ಜಿ ಇರ್ನ ಗಾಡ್ಲ ಉಲೈ ಇರ್ನ ಮಗೆಲ ಉಲೈ ಪುರ ಉಲೈ ಮಾರೆ ಏನಡ ಪಣಂದೆ ಗಾಡಿ ಪತ್ತ ಗೊತ್ತಿಯತ್ತ ಮಾರೆ ಮಾತ ಪಂಡದೆ ಮಲ್ಪೇನೆ ಎಲ್ಲ ಮದ್ಮೆ ಅದು ಬೊಡಗಿನೊಟ್ಟಿಗೆಲ್ಲ ಪ್ರತಿ ಒಂಜಿಲ ಪಂಡದೆ ಮಲ್ಪನೆ ಅಲ್ಲಿ ಟೈಗರ್ ತಪ್ಪಿಸ್ ನಿಕ್ಲೆ ಮತ್ತ ಇಂಚಿನ ಮಲ್ಪ ದದಿ ದಾದಾ ನಿಕ್ಲೆ ಆ ಒಂಜಿ ರಡ್ಡು ಸರ್ತಿ ಆಯಿ ಗಾಡಿ ಕೊಣಪೆ ನೀ ನಲ್ಪೋಡ್ದು ಹೆಚ್ಚಿ ಗಾಡಿ ಕೊಣತೀನಿ ಯಾನ್ ತೋತಿದೆ ಇನ್ನು ಇತ್ತ ಒಂಜೇ ಗಾಡ್ ಪೋತೀನಿ ನಲ್ಪ ಗಾಡ್ ದತ್ತೆ ಒಂಜೇ ಗಾಡಿ ನಲ್ಪ ಸ್ಪೀಡ್ ಮ್ಯಾಕ್ಸಿಮಮ್ ಆಯಿ 40 ಆಯಿ ಪೋಡಿವೆ ಬರೀ ಕಷ್ಟ ಮೆಲ್ಲ ಇಂಚ ಹೋಪಿನೇ ಅವಲ ಅವು ಮೇನ್ ರಸ್ತೆ ಪೂರ ಟ್ರಾಫಿಕ್ ಪೂರ ಓಪನ್ ಏನ್ ಬಾರಿ ಇತ್ತ ಮಣ್ಣದ ರೋಡ್ ಮೆಲ್ಲ ಓಪನ್ ಅದೇ ಇದು ನಿಕಲೆ ಒಂಚೂರು ಕನ್ಫ್ಯೂಸ್ ಆತನ ಆವಣದು ಕನ್ಫ್ಯೂಷನ್ ಎಂಕಾದಪ್ಪು ಆ ಸಿಸಿ ಕ್ಯಾಮರಾ ಕಾದಪ್ಪ ಅಂದತೆ ಸಿಸಿ ಕ್ಯಾಮರಾಡು ಶೂಟ್ ಆತಿನೇ ಉಂಡು ಇರ್ನ ಮಗೆ ಒಂಜಿ ಗಾಡಿ ಕೊಣಪುಡು ಎಂಚಿನಿ ಆಯ್ 14 ವರ್ಷ ಆಯ್ ನೆಲಟು ಉಂತುಜೆ ನರಮಾಣಿ ಆಯ್ ದಾದನ ಸೈಕಲ್ ದಾದನ ಪುಣ್ಯಾತ್ಮಿ ఆయన ಆಯ್ತು ಕಟ್ಟಿನು ಆಯ್ ಒರಿದೆ ಇರ್ನ ಮಗೆ ಎತ್ತಿನ ಮುರನ್ ದೆತ್ತದ ಹುಡುಗೆ ಬಾರಿ ಸಾಧು ಏರಿನ ಆಯನ ಪುಚ್ಚ ಕೆರ್ದಲ ಗೊತ್ತು ಜಾಯಕ್ಕೆ ಪುಚ್ಚ ಕೆರ್ತುಂಡ ಆಯ್ ಕೈ ಕರ್ಕೊಂಬಾರ ನಗೋ ಗಾಡಿ ಉಂತಾದ್ವಿ ಒಂದು ಆಯ್ ಪುಚ್ಚ ಕೆರ್ತಿನತ್ತೆ ಅವು ನಿಖಲ್ನ ಬ್ಲಡ್ ಡೇ ಬೈದಿನ ದಾನ್ನ ಬೊಕ್ಕೊರೇನು ಲೆಕ್ಕೋ ತೆಪ್ಪರ ಬಲ್ಲಿಂದು ಅಂಚಾತನ ಆಲೋಚನೆ ಮಾಡಿ ಮಗಕ್ಕದಲವರವಲ್ಲಿ ಓ ಇರ್ನ ಮಗಕ್ಕದಲವರವಲ್ಲಿ 14 ವರ್ಷ ಸೈಕಲ್ ಬೋಯ್ನೆ ಫೋಡಂಚಿ ಮಗಕ್ಕ 14 ವರ್ಷ ಮಗನ ಬಗ್ಗೆ ಪಾತ್ರರಬಲ್ಲಿ ಮಗನ ಬಗ್ಗೆ ಪಾತ್ರರಬಲ್ಲಿ ಪೊಕ್ಸೋ ಮಾಡುವೆ ಪೊಕ್ಸೋ ಎಂಚು ಪೊಕ್ಸೋ ಒಕೈನ ಜೋಕಲ್ನ ಬಗ್ಗೆ ಪಾತ್ರರಬಲ್ಲಿ ಜೋಕಲ್ನ ಬಗ್ಗೆ ಮೈನರ್ ನಕ್ಲೇನು ಅಕ್ಲ ಇಲ್ಲದಕ್ಲೆ ಎಡ್ಡೆಡ್ದಿ ಓಡು ಎಲ್ಲ ಈರು ಫೋನಾಗೆ ನೀರು ಬಿಟ್ರೆ ಜನ ಬಿಡ್ಚಾ ದೊಂಡೆಗು ಅಂಚಪ್ರ ಉಡಪೆ ಪಾತ್ರ ಹಿಡಿಚಿರು ಇರು ಉಡಪೆ ಪಾತ್ರ ಬಲ್ಲಿ ಇರು ಪೊಲೀಸ್ ಇರು ಎಂಕಲ್ ಇಲ್ಲ ಬೈದಾರು ಏನ್ ಮರ್ಯಾದೆ ಕೊರದು ಪಾತ್ರ ಇರುದಿಲ್ಲ ಇರ್ನ ಡ್ರೆಸ್ ಮರ್ಯಾದೆ ಕೊರದಿಲ್ಲ ಓಯ್ ನಗರಾಜು ಯಾಲ್ಲ ಮರ್ಯಾದೆ ಕೊರದೆ ಫಸ್ಟ್ ಪಾತೇರ್ನಿ ಈರ ಹಿಡಿದ ಪಕ್ಕ ಲಂಚದ ಆಚೆ ಯಾನ್ ಮಲ್ದಜಿ ಈರ ಕಡೆ ಎಂಗಿನ ಎಣ್ಣಿ ಏತು ಬೋಡು ಏತು ಐಕ ದಾತ ಕೊರಡ ಏತು ಬೋಡಿದ್ದೆ ಓ ಏತು ಬೋಡು ಲೆಬಿರಾಯಿನೇ ಪಾತೇರ್ ಬರುತ್ತೆ ದಾದಿ ದಾದಾ ಇರು ಸತ್ಯ ಹರಿಶ್ಚಂದ್ರ ಮಲ್ಕೊಡ್ಚಿ ಏನ್ ಏತೋ ಪೊಲೀಸ್ ಇಂದ ತೂತೆ ಅನ್ನ ಲೈಫ್ ಮಾತ ಪೊಲೀಸ್ ತಕ್ಕ ಲೆಕ್ಕ ಇತ್ತಿರಕ್ಲು ಪ್ರತಿವರಿಗೆಲ್ಲ ಒಪ್ಪುಜೇರು ಒರಿಯೇ ಎಡ್ಡೆ ಡ್ಯೂಟಿ ಮಲ್ಪನೆ ಒಪ್ಪುವೆ ಒರಿಯೇ ಮೈಟ್ ಕುಲೊಂದು ಕಾಸು ಮಲ್ಪನೆ ಎಲ್ಲ ಒಪ್ಪುವೆ ಆಯಲ್ ಒಮ್ಮೆಲ್ಲ ಒಂಜೆ ಕಂಪೇರ್ ಮಲ್ಪರೆ ಬಲ್ಲಿ ಗೊತ್ತಾಂಡತೆ ಏನು ಹೆಂಚಿನ ಎನ್ನುವರು ಎಂಕ ಕಮಿಷನರ್ನ ಗುರ್ತೊಂಡು ಆರ್ನ ಪದ್ಯಪುರ ಎಡ್ಡೆ ಅರೆ ಫೋನ್ ಮಲ್ಪೆ ಕಮಿಷನರ್ಗೆ ಫೋನ್ ಮಲ್ಪಲೆ ಬಕ್ಕ ಕಡಪುಡ್ದಿಲ್ಲ ಅಕ್ಕಲೆ ಯಾರತ್ತೆ ಬೈದಿನಿ ಎಂಕ್ಲ ಸ್ಟೇಷನ್ ಹಿಡ್ದು ಎಂಚಿನ ಬರ್ಪುಂಡು ಎಂಕ್ಲ ಐನು ಡ್ಯೂಟಿ ಮಲ್ಪುಣಿ
ಅಂಚಾದ ಎಂಕ್ಲೆ ಕಡ್ಬಿಡ್ತೀನಿ ನೆಟ್ ಬೈದಿನಿ ಕಮಿಷನರ್ ಇತ್ತೆ ಪರಾಡು ಏನು ಮುಲ್ಪಡ್ದು ಇತ್ತೇನೆ ಬಿರೋ ಹೋಪೆ ಉಡೇದಿ ಬಾಲೆಲ್ಲ ಬರೋ ಏರ್ ಬರೋ ಇಲ್ಲಿರು ಎಲ್ಲ ಬಡೋದಿಲ್ಲ ಆಳು ಜೋಕ್ಲು ಇಲ್ಲೇರು ಆಜಿ ಜೋಕ್ಲು ಇಲ್ಲೇರು ಗವರ್ಮೆಂಟ್ ಆಫೀಸರ್ ಅದು ಆಜಿ ಜೋಕುಲು ಎಂಕ್ಲೆ ಪುರ್ಸೊತ್ತಿತ್ತು ಎಂಕ್ಲೆ ನಿಕ್ಕೆಲ್ಲ ಕೈಡಿ ಮಂಡೆ ಹಾಳು ಮಲ್ಪುಜಿ ಎಂಕ್ಲೆ ಡ್ಯೂಟಿ ಮಾತ್ರ ಸಿಂತೇರಾದು ಡ್ಯೂಟಿ ಮಲ್ಪುವ ಇಲ್ಲ ಅನ್ಬೋದು ಅವು ಡ್ಯೂಟಿ ಮಲ್ಪುವ ಕರೆಕ್ಟ್ ಉಪ್ಪು ಗೊತ್ತಾಡತ್ತೆ ఆజు జోకులు బండి పెట్టికి ఎన్న జోకులు ఉంది ఎన్న వచ్చాయి ఎన్న మెగ్గన జోకులు ఏతుండు ನಿಖಲ್ ಅವೇ ದುಡ್ಡು ದಕ್ಕಲ್ಲ ಮೇನ್ ಪಾಯಿಂಟ್ಸ್ ಅವು ಮೊಕ್ಕರಿ ಏನು ಕಾಚು ಕೊಡ್ದು ಗಂಗಾಸರ ಕೊಡ್ದು ಮಂಗೆ ಅನ್ಪು ಎಲ್ಲಾನು ಮಂಗೆ ಅನ್ಬೇಡ ಆಪುಜನ್ ಇದು ಓಲು ಬೋಡ್ತನಲ್ಲ ಕೇಳಲಿ ನಾಗರಾಜ್ ಸಿಸ್ಟಮ್ ಇತ್ತಿನಂಚಿನ ಒಂದು ಪೊಲೀಸ್ ಆಫೀಸರ್ ಇರ್ನ ಬಗ್ಗೆ ದಾದ ಮಲ್ತೆ ಇರ್ನ ಬಗ್ಗೆ ಗಾಡಿ ಹಾಕೊಂಡು ಗೊತ್ತಾದ ಲೆಕ್ಕ ಸೀದಾ ಪೋತೆ ಅಣ್ಣ ಚೀಸಿ ಕ್ಯಾಮರಾ ಇತ್ತಿನೇಟ್ ಹಾಗೆ ತಪ್ಪಾರ ಎಂಕ್ ಅಂಚ ಓಳ ತತ್ರ ಮೋಸೋಡು ಹಾಕದು ಬೋದಿತ್ತನಲ್ಲ ಅಕ್ಲು ಕರೆಕ್ಟ್ ತಗೊಂಡ್ವಿ ಎಂಕ್ ಡೌಟ್ ಉಂಟು ನಿಖಲ್ ದಗಲ್ ಬಾಜಿ ನಕ್ಲಿ ಓ ದಗಲ್ ಬಾಜಿ ಅಕುಲು ಅಕ್ಕಲತ್ತೆ ನಿಕ್ಕುಲು ಇರ್ನ ಮಗೆ ಮಲ್ತಿನ ಬೇಲೆ ಅವು ದಗಲ್ ಬಾಜಿ ಮೈಂಡ್ ಯುವರ್ ಲ್ಯಾಂಗ್ವೇಜ್ ಓ ನಾಲ್ಕು ಒಂತ ಕಂಟ್ರೋಲ್ ಪಡಿರ ನಾನು ಇರಡ ಲ್ಯಾಂಗ್ವೇಜ್ ಕಲ್ಪಡೊಂದಿಜ್ಜೆ ಈರಿ ಅನ್ನ ಇಲ್ಲ ಬೈದಾರೆ ಯಾನು ಒಂಜಿ ಗವರ್ನಮೆಂಟ್ ಆಫೀಸರ್ ಯಾನು ಒಂಜಿ ಬಿಸ್ನೆಸ್ ಮ್ಯಾನ್ ದಿಕ್ಕೆಲ್ದಿಲ್ಲ ಇರ್ನ ದಾಯ್ ಬೆಚ್ಚ ಬಿಂದೆ ಈಗಿರಿ ಬೆಚ್ಚಾರ ಅಂತ ತೆಂಗ್ಳು ಡ್ಯೂಟಿ ಬೈದ್ರಕ್ಲೇನು ಎಂಗ್ಲೇನು ಕರೆಕ್ಟ್ ಟ್ರೀಟ್ಮೆಂಟ್ ಕಡ್ಬಿಡ್ಲೆ ಆತೆ ಯಾನ್ ಇರೇಕ್ ಈರು ಆರು ಮೇರು ಬಂಡ್ಪೆ ಯಾನ್ ಎರೇಕ್ಲ ಆಯ್ ಉಂಬೆ ಬಂಡ್ಪಿನ ಇರೇಕ ಆರು ಈರು ಮರ್ಯಾದೆ ಕೊಡ್ದು ಮಾತಾಡೋಲ್ಲ ಎಂಕಲ್ಲೇಟ್ ಬೊಕ್ಕ ಲಾಸ್ಟ್ ಗೊಂಜಿ ವರ್ಡ್ ಬರ್ತೊಂದು ಗೊತ್ತುಂಡೆ ಐಲು ಬನ್ನೋಡ ಪಾತಿರ್ಲೆ ಗೊತ್ತಾಡತ್ತ ಎಂಕ್ಲ ವರ್ಡ್ ಬೆತೆ ಉಂಡು ಐನು ಯೂಸ್ ಮಲ್ಪುಜ ಎಂಕ್ಲು ಎಡ್ಡೆ ಪಾತಿರುವ